ಹೇಗೆ ಎಂಗುಲು ಪಿದಾಡಿಯಾ ಮುರಳಂದು ಡ್ರೆಸ್ ಇತ್ತೆ ಇಲ್ಲ ಅರ್ಜೆಂಟ್ ಹೋಗಿ ಎದುರು ತಿಕ್ಕರು ರಪಕ್ಕ ಪಾಡೊಣ್ಣೆ ಅಂಚಿತ್ತೆ ಪೋ ದಾದ ಬೊಕ್ಕ ನಿಕ್ಲೆ ತಿಕ್ಕುವ ಎಂಗ್ಲೆ ಬಸ್ ತಿಕ್ಕರು ಅಂತ ಡೌಟ್ ಅದು ಹೋಜೊಂದುಂಟು ಅಂಚಾದ ಎಂಗ್ಲು ಪೋಪ ಪೋದ್ ಬಕ್ ಎಂಜಿನ ಪೂರ ಪರ್ಚೇಸ್ ಮನ್ಪೊಂದು ನಿಕ್ಲೆ ತೋಚ್ಪ. Bye guys. ಫೆಸ್ಟಿವಲ್ ಒಮ್ಮ ಗೈಸ್, ಯಾನ್ ಎಂಕ್ಲ ಪೂರ ಶಾಪಿಂಗ್ ಆದ ಲಾಸ್ಟಿಗೆ ರಡ್ಡ್ ಜನಕ್ಕೆ ಮಾತ್ರ ಶಾಪಿಂಗ್ ಪೆಂಡಿಂಗ್ ಒರಿದಿತ್ತುಂಡು. ಅವು ಏರೆಗ್ ಪಂಡ ಅಮ್ಮಗ್, ಸಾರಿ, ಮೆಗ್ಯಗ್. ಅಂಚ ಅಂಚ ಆಯ್ಗ್ ಡ್ರೆಸ್ ತೆಪ್ಪೆರಂದು ಪೋದಿತ್ತೆ. ಅಂಚ ಪೋದು ತುಲೆಂದು ಓಲುಂದು ಪಂಡ ಬಂಟ್ವಾಳ ಅಂಚನ್ ಟೆಕ್ಸ್ಟೈಲ್ಸ್ ಪಂಡ್ಲೆ ಗೊತ್ತು. ಅಂಚ ಆಡೆ ಪೋದು ಅಲ್ಪ ಪೂರ ಪರ್ಚೇಸ್ ಮಂತದ್ದು ಬತ್ತೆ ಎಂಕುಲು. ಇಂದು ಬೀಚ್ ರೋಡ್, ಬೀಚ್ ರೋಡ್ದ ಸೂಪರ್ ಗೂಡ್ದೀಪ ಪೂರ ಇತ್ತು. ತಿಪ್ಪಿಲ ಪೂರ ಆವಡಿತ್ತು. ಅಂಚ ಚೂಚು ಬಸ್ ಪರ್ಚೇಸ್ ಮಂತ ಐದು ಬೊಕ್ಕ ಎಂಕುಲು ದಾದಂತ ಪಂಡ ಅವೆಂಚಿನ ಲೈಟಿಂಗ್ಸ್ ಉಂಡತೆ, ಬೊಕ್ಕ ಪೂ ಮಾತಲ್ಲ ಬೋಡ. ನಂದು ದೀಪಾವಳಿದ ದುಮ್ನಾಣಿದ ಶನಿವಾರದ ಲಾಗ್, ಪರ್ಬದಾನಿದ ಬಯ್ಯದ ಲಾಗ್. ಮಧ್ಯಾಹ್ನ ರಜೆ ಐತನದೆ ಜೊತೆ ಬಯ್ಯ ಬದದೆ ಪಾಯಸ ತಿನ್ನೋದು ಭಾರಿ ಆಸೆ ಆಸೆ. ಈತೆ ಕಂತೆ ಬೊಕ್ಕ ಪನ್ಪೆ ಸಾಮಾಂಡಿಯನ್ನು ಈತ ಬಗ್ಗೆ ಸಾಮಾನು ಕಂತೆಯನ್ನು ನಮ್ಮ ದಿನನಿತ್ಯದ ಬಳಕೆಯ ವಸ್ತುಗಳು ಸ್ವಲ್ಪ ಸ್ವಲ್ಪ ಖಾಲಿಯಾಗಿತ್ತು. ಹಂಚಾದು ಬೊಕ್ಕ ಅವಿಂಚ ಅದಕ್ಕೆ ಪಂಡ ಕಲೆಕ್ಷನ್ ವೈರ್ದ ಕಲೆಕ್ಷನ್ ಪೂರ ಕೊರ್ರೆ. ನೆಕ್ಕಿತ್ತು 150ಗೆ ಫ್ಲೆಕ್ಸ್ ಬಾಕ್ಸ್ ಒಂದು ಪಂಡದ್ದು. ಒಂದು ಒಂಜಿ ಜೀರೋ ವೋಲ್ಟೇಜ್ ಬಲ್ಬು. ಬೊಕ್ಕ ಎಂಕಲ್ಡ ಪೂರ ಉಂಡು. ಅಂಚಾದ್ ಅಂಚ ಸದರ ಈತ ಕಂತೆ. ಬೊಕ್ಕ ಪೂಟು ಕಂತೆ ಸುಮಾರು ಬಗ್ಗೆ ಒಂಜಿ ಪರ್ಂದ್ ಮೈಸೂರು ಕಂತೆನ. ಬೊಕ್ಕ ಪಿರೊಂಜಿ ಕಂತೆ ಗಾಳಿದ ಪರ್ಂದ್ ಪಂಡದ್ದು. ಒಂದು ಇಂಚ ಬತ್ತ ಒಂಚೂರು ಒಂಚೂರು ಬ್ಲ್ಯಾಕ್ ಬ್ಲ್ಯಾಕ್ ಬರ್ತದೆ ಗಾಳಿದ ಪರ್ಂದ್. ಬೊಕ್ಕ ಮೂಸೊಂಬೆ ಕಂತೆ ಎಟ್ಲ ಪೋತುಂಡ ಬಾ ಚೂರು ಮುಟ್ಟುನಗನೆ ಪೋಪುಂಡು ಗೈಸ್. ಅಂಚಾದ ಈತ ಬಗ್ಗೆ ನಮ್ಮ ದಿನನಿತ್ಯದ ವಸ್ತುಗಳು. ಸರಿ ಗೈಸ್, ಬೊಕ್ಕ ಡ್ರೆಸ್ ದಾದ ಕಂತೆ ಡ್ರೆಸ್ ಕೊರು. ಗೈಸ್, ದಾದಪುರ ಮನ್ಪೋಲ ಕಾಸರದ ಒಂಜಿಲ ಗೊತ್ತಾವಂದಿಜಿ ಗೈಸ್. ಆ ಅಂದುವಾ ಮಿಂಚರ್ ಲೈಟ್ ಗೈಸ್, ತುಲೆ ಮಿಂಚರ್ ಮಿಂಚರ್ ಲೈಟ್ ಶುರು ಮಾಡಲ್ಲ. ನನ್ನ ನನ್ನ ದೀಪಾವಳಿದ ಧರ್ಮಗ್ ನಷ್ಟ ಬರಂಬಾಲ್ ರಡ್ಡ ಗೂಡು ದೀಪ ತೋಚ್ಪಾಯ ಗೈಸ್. ತುಳೆ ಎಂಕಲ ಈ ಸದ್ಯದ ಗೂಡು ದೀಪ ಎಂಚೋಂಡು ನಿಗ್ಲು ಕಮೆಂಟ್ ಮುಖಾಂತರ ನಿಗ್ಲು ತೆರಿಪಾಲೆ. ಒಂದು ಲಾಗ್ ಬಣ್ಣ ಲೇಟ್ ಆವ ಮಾತ್ರ ದೀಪಾವಳಿ ಕರಿ ತುಪ್ಪದಾದನ. ದೀಪಾವಳಿದ ಸ್ಪೆಷಲ್ ಮೂಮೆಂಟ್ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತಾನ. ಎಂಚ ಆಪುನ ಪಲ್ಲೆ ಗೈಸ್. ಗೈಸ್, ಮುಲ್ಪ ಎಂಕ್ ಬೊಚ್ಚಿ ಬಚ್ಚಿದ ಪೋಂಡು. ನನ್ನ కొంచెం ತುಲೆ కొంచెం ಆಸೆ ಆಪುಂಡು. ದಾದನ ಪಾಯಸ ತಿನ್ಕ ಅಂದ ಆಸೆ ಆವೊಂದುಂಡು. ಎನ್ನ ವಾ ಆಸೆ ಎಂಕ್ ಗೊತ್ತಾವೊಂದಿಜ್ಜಿ. ಎಂಕ್ ಪಾಯಸ ತಿನ್ನೋಡೊಂದು ಪಂಡದ ಆಸೆ ಆಪುಂಡು. ದಾದ ಅಂದು ಗೊತ್ತಿಜ್ಜಿ, ದಾದ ವಿಷಯ ಅಂದ್ ನೀವು ಕಾಮೆಂಟ್ ಮುಗ ತೆರಿಪಲೆ ಗೈಸ್. ವಿಷಯ ಅದುಂಡು ಅಂಬಡೆಗೆ ಗೈಸ್, ವಿಷಯದಾಲಜಿ ಅಂಬಡೆಗೆ ಸೀಡೆಗೆ ಅವ್ರು ಎನ್ ಮನ್ಪೋಯನು. ವಿಶೇಷ ಉಂಡು ದೀಪಾವಳಿ ಅಂಚ. ಏನು ರಡ್ಡ್ ಒಂದು ಕಂತೆ ಒಂಜಿ ಬನಿಯನ್ನ ಒಂಚಡ್ಲ ಕಂತೆ ಅಂಚ ಮಾತೆಲ್ಲ ಕಣತೇನು. ಓಕೆ ಗಾಯ್ಸ್, ಇಡೀ ಲಾಗ್ ಎಣ್ಣೆ ಎಣ್ಣೆ ಲಾಗ್ ಎಂಚಾಪು ನಿಗ್ಲು ಕಮೆಂಟ್ ಮುಖಾಂತರ ತೆರಿಪಲೆ ಗಾಯ್ಸ್. ಓಕೆ, ಬೈ ಬಾಯ್. ಈಗ ಸೀರಿಯಲ್ తీಯರುಂಡು ಗಾಯ್ಸ್. Okay, bye. Guys, ನನ್ನ ಮನದಲ್ಲಿ ಕಾಂಡೆ ಮೀಪುನ ಪರ್ಬದಾನೆ ತುಲೆ ಲಾಗೊಂದು. ಗೈಸ್, ಮೆರೊಂಜಿ ಅವಸ್ಥೆ ತುಲೆ. ದೀಪಾವಳಿದ ಮೀಯರ ನೀರು ಕೊದಿಯೊಂದುಂಡು. ಮೀಯರೆಲ್ಲ ಬಾಲೆ ಮಗಲ ಲಕ್ಕೆರ ಅಣ್ಣೆಕ್ ಪರ್ಬ ಏಪದೆಂದು ಕೇನೊಂದುಲ್ಲೆರ್. ಪರ್ಬ ಇನ್ನಿಂದರೆ ಗೊತ್ತಿಜ್ಜ ಪಿರ ಅಮಾವಾಸ್ಯೆ ಏಪಾಗೆ ನಿದ್ರೆ ಆತಿಜಿನ ಮನೆ ಜಬ್ಳೆ ಮಾಲಾಡಿಗೆ. ನನ್ನ ಮೀ ಏರ ಲಕ್ಕೀಜೇರು ಐನರಂಟೆ ಹಾಪುನೆ ಆತ್ರೆ. ನನ್ನ ಮೀದದ್ದು ಮಾಲಪಡಿಕೆ ಪುಡಪ್ಪೇರು ಇರ್ ಜತ್ರನಿಗೆ ಮಾಲಾಡಿಗೆ ಪುಡಪ್ಪುನಿ ಏಸ್ತಾನೆ ಲಕ್ಕದೆ ಮೀನದೆ ಲಕ್ಕದೆ ನದೆ ಎಣ್ಣೆ ಓ ಎಣ್ಣೆ ಪೂಜೆ ಒಂದುಲ್ಲೆ ಗೈಸ್. ತೂ ತೋಜು ನಿಕ್ಲೆಗ್ ಎಣ್ಣೆ ಪೂಜೆ ಒಂದುಲ್ಲೇನೆ ಎಂದ್ ಬೆಂದ್ರು ಪೋಂದುಲ್ಲೇನು. ಎಂಕ್ಲ ಬೆಂದ್ರು ಅಲ್ಪ ಗೈಸ್. ಅಂಚಾದ್ ಎಣ್ಣೆ ಪೂಜೆ ಒಂದು 10 ನಿಮಿಷ ಬುಡ್ಪೆ. ಇದೊಕ್ಕ ಮೀಪುಡಿ ಪೋದು ಇಂಗೊಕ್ಕ ಸೇಮ್ ದಡ್ಡಿ ಮನ್ಪೆರುಂಡು. ಅಂಚಾದ್ ಬಂದ ಹೊರತು ದೆತ್ತೇನೆ. ರಡ್ನೇ ಸರ್ತಿ ಅರಿ ಚೂರು ಜಾಸ್ತಿ ಅದೇ ಪಂಡ ಮಸ್ತ್ ಅರಿ ಕಲ್ಲುಡು ಕಡೆ ರಾಬುಜಿ ಗ್ರೈಂಡರ್ ಉಂಟುರತೆ. ಅಂಚಾದ್ ಯಾನ್ ರಡ್ಡ್ ಸತಿ ಕಡೆ ಪುಣಿ ಒಂತೆ ಅಲ್ಲಿ ಅಲ್ಲ ಅದೇ ರಡ್ಡ್ ಸತಿ ಕಡೆ ಪುಣಿ. ಅಂಚಾದ್ ಇತ್ತೆ ಯಾನ್ ಎಣ್ಣೆ ಪೂಜೆ ಒಂದುಲ್ಲೆ. ಎಣ್ಣೆ ಪೂಜೆ ಆದ್ ಮೀದು ಬರ್ಪೇನೆ. ಎಂಗ್ಲು ಒವು ಯೂಸ್ ಅನ್ಪೆನೆ ಸತೋಚ ಎಣ್ಣೆ ಸಾರದೆಣ್ಣೆ ಗೈಸ್, ಪ್ಯೂರ್ ಸಾರದೆಣ್ಣೆ. ಎಣ್ಣೆ ಪೂಜೆ ದಾಂಡ ತರೆ ಪೂರ ಕೂಜಲ್ ಬಿರ್ಕಿಡ ಬಾರ್ದು ಬಿಡ್ತೇನೆ. ಇಂದೆ ಕೈಕಲ ಅಂಚೆನೆ, ಕೈಕಲ ಫುಲ್ ಎಣ್ಣೆ ಪೂಜೆ ನಿಗ್ಲೆ ತೋಜು. ಅಂಚಾದ್ ಯಾನ ಮೀಯರೆ ಪೋಪುನಿ ಗೈಸ್. ತುಲೆ ಎಣ್ಣೆ ಫುಲ್ ಪೂಜೆಯನ್ನು. ತರೆಕ್ ಮಾತ್ರ ಆತು ಪೂಜೆ ಆಪುದ, ಸೀರಮ್ ಯೂಸ್ ಮಾಡ್ತೆ. ಅಂಚಾದ್ ತರೆಗೆ ಒಂತೆ ಎಣ್ಣೆ ಪೂಜೆ. ಓಕೆ ಗಾಯ್ಸ್, ಬೈ ಬಾಯ್. ನಾನು ಈ ಟಾಪ್ ಆ್ಯಂಡ್ ಬನಿಯನ್ ಪತ ಬೈದು ದಾದ ಕಾರಣ ಪೂಜೆ ಒಂದು ಟೈಟ್ ಆಪುಂಡು. ಅಂಚಾದ್ ಎಂಕ್ ಆತೊಂಜಿ ಕಂಫರ್ಟೇಬಲ್ ಆಪುಜಿ. ಅಂಚಾದ್ ಅಲೆಗ್ ರಡ್ಡ್ ಕಣ ಇದ್ದಿಲ್ಲ, ಅವು ಮಸ್ತ್ ಮಲ್ಲ, ಎಂಕ್ಲ ಮಲ್ಲ. ಅಂಚಾದ್ ಅವೇನು ಪಾಡ್ಗ ಅಂದ್ ಪಂಡದುಲ್ಲೇನು. ಒಂದು ಎಕ್ಸ್ಚೇಂಜ್ ಅನ್ಪು. ಬೊಕ ಒಂದು ಕಲರ್ ಪಿಂಕ್. ಅಂಚತೆ ಪಿಂಕ್ ಪಾಡೊಡೊಂದುಲ್ಲೆ. ಬೊಕ ಒಂದು ಮಲ್ಲೆ ದೆತ್ತೀಪೇನ್. ಓಕೆ ಗಾಯ್ಸ್, ನಾನು ಅಂದೆ ಇಂದೆಲ್ಲ ಅಕ್ಕಿರಿ ಪಲಿಪುನ್ನೆ ದಾದೆ ಗೈಸ್ ಗೊತ್ತುಂಡೆ ನಿಕ್? ಇದು ದೀಪಾವಳಿ ಅತ್ತ ಅಲ್ಲೇ ತುಲೆ ಅವಸ್ಥೆ ಅಲ್ಲೇ. ದೀಪಾವಳಿ ಅತ್ತಿಗೆ ಗೈಸ್, ಅವಸ್ಥೆ ಬಂಡ. ಪೋ, ಎಣ್ಣೆ ಪೂಜಿದ ಮೀಲ ಮೀಲ ಎಣ್ಣೆ ಉಂಡು. ಅಯ್ಯೋ, ನೀರು ರೆಡಿ ಆತನ ಗೈಸ್. ಮೀಯರ ಪನ್ಪುಡಿ ಅಂದೆ. ತುಲೆ ಪೋ, ಮೀಲ ಮೀಲ ಮೀಲ. ಗಂಟೆ ತುಲಂದ ಕಾಲ್ ಕಮ್ಮಿ ಆಜ ಅಂಡದ 5:40 ಕರಿ. ಪೋ ಮೀಲ. ಚಾಚ ತಂದಿನ ದೀಪ ತಿಂಗ್ ನಾನು ಸೇಮ್ ದಟ್ಟಿ ಅನ್ಪೆಲ್ಲ. ಅವಳು ಬಂದ ಐಟೆ ಉಂಡು. ಒಂಜಿ ವರಸದ ಕಲ್ಲುಡು ಒಂಚೂರು ಉಂಡು ಅಂತ ಕಲ್ಲುಡು ದೆಪ್ಪೆರ ಉಂಡಿತ್ತೆ. ಬೆಗ್ಗರ್ ಒಂಜಿ ಫ್ಯಾನ್ ಪಾಡ್ಗ. ಓಕೆ ಗೈಸ್, ಹಂಗೆ ಡ್ರೆಸ್ ಚೇಂಜ್ ಅನ್ಪರಣ. ಬೈ. ಎಂದು ಎನ್ನ ಬರ್ತದೆ ತುಲೆ, 3 4 ಬರ್ತದೆ. ಓಕೆ ಗೈಸ್, ತೋಡು ಅಲ್ಲ ಅಲ್ಲ ನಂಚೆ ಸೇಮೆ. ಓಕೆ ಗೈಸ್, ಬಾಯ್ ಬಾಯ್. ಇದು ಫುಲ್ ಲೂಸ್ ಉಂಡು, ಫಿಟ್ಟಿಂಗ್ ಉಂಡು. ತುಲೆ, ಫುಲ್ ಲೂಸ್, ಮಸ್ತ್ ಲೂಸ್ ಉಂಡು ತುಲೆ. ಓಕೆ ಗೈಸ್, ತುಲೆ ಅಂದು ತುಲೆ. ಪ್ಯೂರ್ ಸೂರ್ಯ ತೆಂಗಿನ ಎಣ್ಣೆ ಯಾನ್ ಯೂಸ್ ಬಂತನಾ ಅಂದೆ. ಯಾನ್ ಈತ ಯೂಸ್ ಅಂತೆ ಕೋಪುಡ್ದದ್ದು. ನಾನು ಒಂದೇ ಮೂರು ಬತ್ತಲ ಅಂದೆ. ಒಂದು ಭೂತ ಕಟ್ಟರೆ ಒಂದು ಓದಲ್ಲ. ನಾನು ಭೂತ ಕಟ್ಟರೆ ಓಲು ವಯಸ್ಸೊಂದ ಇನಿ ದೀಪಾದ ಲೆಕ್ಕಾಡು. ಬೊಕ ಎಂಜಿನ ನಿಗ್ ಯಾನ್ ಬೆಂದದ್ದೆ ಗೈಸ್? ಎಂಜಿ ಹೋದ್ರೆ ಬೆಂದ್ರ ಬರ ಕಾಯ್ತದೆ. ಏನು ರಡ್ಡ್ ಕರ ನೀರು ಒಂಜಿ ಒಂಜಿ ಬಾಲ್ದಿ ಫುಲ್ ಆಂಡ ಕೊದಿಪ್ಪ ಪಿರ ಉಂಡತ್ತೆ. ಅಲ್ಲಿಗೆ ಎಣ್ಣೆ ಪೂರ ಯಾನ್ ಪೂಜೋಡಿಗೆ. ಸರಿ ಗೈಸ್, ಅಲ್ಲಿಗೆ ಎಣ್ಣೆ ಪೂಜಿದ್ದು ಮೀಪಾದ ಬರ್ಕ. ಬಾಯ್ ಗೈಸ್. ತುಲೆ ಅವಸದಲ್ಲಿ ಯಾನ್ ಬೇಕಾದ ಚಂಡಿ ಪುಂಡಿ ಆತ ಗೈಸ್. ತುಲೆ ಮೂಲು ಯಾನು ಸೇಮೆದಡ್ಡಿಗೆ ಪುಂಡಿ ಮಂತದ. ಅಲ್ಲಿಗೆ ಅಲ್ಲಿಗೆ ತಿನಿಯರೆ. ಏಪತನ ಒಂದುವೆ. ಅಲ್ಲ, ನೆರ್ಪುಣಿ ಗೈಸ್. ಏಪದ ನೆರ್ಪುಣಿ ಅಲ್ಲೇ ತುಲೆಗೆ ಏಪದ ಒಂದುವೆ ಮನ್ಪ ಎಂದು ಪುಂಡಿ ಮನ್ಪ ಇಂದು ಸೇಮೆದಡ್ಡಿ ಅನ್ಪ ಅಂದು. ಸೇಮೆದಡ್ಡಿ ಮಂತ್ರ ಒಂಜಿ ಗೊತ್ತಾ? ಬೊಕ ಎಂಚ ಮುಗಿಯುಡು ಗೊತ್ತಾಪುಜಿ ಗೈಸ್. ನೀ ಪನ್ಪುಜಿತ್ತೆ. ದೀಪಾವಳಿದ ಪರ್ಬ ತೂಲೆ. ಇಂದು ಪರ್ಂದ್ ಯಾನ್ ಬಜಿನ್ ಮೂಲ್ದಿತ್ತೆ. ಯಾನ್ ಬಣ್ಣ ನಾವು ಪಿದೆ ಪೋಡತ್ತೆ. ಪರಂದು ಕಾಣ ಇದ್ದೀನಿ. ಬೊಕ್ಕ ಅಂದಿಂದ ಬಜ್ಜಿಲು ಬಜ್ಜಿ ಎಲ್ಲ ಪರ್ನ ಮೂಲು. ಒಂದು ನಿಮಿಷ, ಒಂದು ನಿಮಿಷ. ಆ ಪರಂದಲ ಆಂಕರ ತುಲೆಗೆ ಕಾಣ ಲಕ್ಕೊಂದು ಸುರು ಅಂತಲ ಅಲ್ಲ ಪಿದಾಡಿ ಅಲ್ಲೇ ತುಲೆ ಅವರ ಅವಸ್ಥೆ ತುಲೆ. ಎಂಗ್ಲ ಮದಿಮೆಗೆ ಅಲೆಗ್ ಓಲ ಆನಿ ತರ ಪಲ್ಲೆ ಗೈಸ್. ಅವೇ ನೆ ತುಲೆ ಎಂದೆ ಪಂಡಿನ ಒಂಜಿ ಚೂರು ಕೇನು ಜಲ ಒಂಜಿ ಒಂಜಿ ಚೂರು ತುಲೆ. ಡೆಕೋರೇಷನ್ ತುಲೆ ಅವಸ್ಥೆ ಇಲ್ಲಡ್ ಕುಳ್ಳ ಅಲ್ಲ ಅವಸ್ಥೆ ಅಂದು ನೆ ತುಲೆ. ಇಂದು ಈ ಸತಿ ಗೈಸ್ ಡೆಕೋ ಎಂಗ್ಲ. ಗಾಯ್ಸ್, ಏನ ಡೆಕೋರೇಷನ್ ಚೂರು ಕಮ್ಮಿ ಈ ವರ್ಷ. ಹ್ಞೂ, ತುಲೆ ಕೆಂಡ ತುಲೆ ಗೈಸ್. ಎನ್ನ ಡೆಕೋರೇಷನ್ ಎಂಚ ಆತನ? ಎಂಗ್ಲ ಜಾಲ್ ಪೂರ ಕ್ಲೀನ್ ಆವಂದು ಎಂಗ್ಲ ಸಮಾಧಾನ ಇಜ್ಜಿ ಗೈಸ್. ಎಂಕ್ ಇಂದೆ ಇಂದು ಪೋಯ್ಸತ್ತೆ ಗೈಸ್. ತುಲೆ ಶೋಕ್ ತೋಜಿರುತ್ತೆ ಗೈಸ್. ಎಂಚ ಉಂಡು ತುಲೆ. ಪುದಿಂಗ್ಲ ಪೋಯ್ಸತ್ತ ನಿಕಲ್ ತೂದು ಬೇನ ಲಾಗಲು ಉಂಡು. ಪೋಯ್ಸತ್ತಿದ ಪೋಂದತ್ರ ಐನ್ ಪಾಡ್ನೆ ಹಾಂಡ್ಲ. ಈ ತಿಂಗಳ ಡೆಕೋರೇಷನ್ ಬಾ ಚಾಬರ್ ಪೋ ನೆ ಒಂಜಿ ಹಂಗಿಂದೆ ಐಟ್ ಅದನ್ನ ಕಳೆ ಮಂತಲ್ಲ ಗೈಸ್. ಪೊಸತ್ತು ನೆಟ್ ಬನೆಂಡ್ ಇದೆ ಪಿರ ಪೋ ಪಿರೊಂಜಿ ಬನಿಯನ್ ಚಾಬರ್ ಪೋ ದೇದೋನು. ಫಸ್ಟ್ ಬಜಿರಾಡು ಬೊಕ್ಕ ಪಡೆದು ದೀಪುನ ತಿರೆ ಗೈಸ್. ಬಜಿದ ತೊನ್ನೆ ಎನ್ನಮ್ಮ ಯಾವ ಯಾವ ತುನ ಬಜಿರ ಅಂಚನೆ ಒರಿ ಒಂದುಂಡು. ಏಲ ಮುಟ್ಟಿ ಬಜಿರು ಗೈಸ್. ಅಂಚ ಬೊಕ ಯಾದ ಸದ್ಯಗ್ ಈತೆ ಗಾಯ್ಸ್. ತುಲೆ ಯಾನ್ ಎಂಚ ತೋಜ ಪಲ್ಲೆ ಕಮೆಂಟ್ ಬೊಕ ತೆರಿಪಲೆ ಗಾಯ್ಸ್. ತುಲೆ ಚೂರು ಬಂಜಿ ಉಂಡು. ಬಲ ಮೂಲು ನಿಗು ಸಮ ತೋಜ ಪೋಟೆ ಬೋ. ಹಾಂ ಪೋ ಚೂರು ಕೊರೊಂದು. ಹಾಂ ಹ್ಞೂ ಲಕ್ ಬಲ ತಕ ಚುಂತು. ಸರಿ ಗೈಸ್, ಏನೊಂದು ಡ್ರೆಸ್ ಎಂಚ ಜನ ಪಲ್ಲೆ ಗೈಸ್. ನನ್ನ ಮಗಳ ನಂಜಿ ಗೈಸ್. ಅದನ್ನು ತುಲೆ ವಾ ವಸ್ತೇಡು ಹೌದಾ? ಕಿಚ್ಚುಂಡು ಲುಂಗಿ, ಲುಂಗಿ ಕಿಚ್ಚುಂಡು. ಗೈಸ್, ದಾದ ಗೊತ್ತುಂಡೆ, ಮಸ್ತ್ ಉಂಟು, ಕುಂಟು ಉಂಡು. ಅಂಚ ರಪ್ಪ ಒಂಜಿ ಅರ್ಧ ಬುಡ್ಕ ಅಂತ ಪಂಡದು ಗೈಸ್. ಅರ್ಧಲ್ಲ ರಪ್ಪಕ್ಕೆ ಒಂಜಿ ಹಾಪುಂಡು ಬೇಲೆ ಪೂರ. ಅಂಚ ಅದು ನನಗೆ ರಪ್ಪ ರಪ್ಪ ಕುಂಟಾರ್ದು ನನ್ನ ಬೇತೆ ಬೇಲೆ ಅಡ್ಡೆ ಸೇವೆ ಒತ್ತಾರೆ ಉಂಡು. ಮತ್ತು ಮೆಗ್ಗೆ ನೀರು ನೀರು ದಿಯೆ ಆತೆ ಗೈಸ್. ನನ್ನ ಬೊಕ್ಕ ತಿಕ್ಕು ಕುಂಟು ಅರ್ಧ ಬೊಕ್ಕ ತಿಕ್ಕು. ಸರಿ ಗಾಯ್ಸ್. ಸರಿ ಗೈಸ್, ಇಂದು ಡೈಲಿ ಲಾಗ್ ಹಾಪುಂಡು ಗೈಸ್. ನಿಕ್ಲೆಗ್ ಡೈಲಿ ಇಂಚಿನ ಪೂರ ಬೇಲೆ ಅಂತ ನಿಕುಲು ಇಂದೇ ತಿರುಗಲು. ಎನ್ನ ಚಾ ಪೂರ ಪರ್ದಾದ್ ಕುಂಟಾರ್ದ ನನ್ನ ಕುಂಟಾರ್ದ ತೂಡೋಣ ನನ್ನ ಅಡಿಗೆದ ಬೇಲೆ ಆತೆ ಗೈಸ್. ಬೈ ಬಾಯ್. ಅಂದರ್ತಿನ ದೈಂದು ಏತು ಮಲ್ಲ ಆತನ್ ಪೂಯ ಎಷ್ಟು ಆತು ನೆಟ್ ಸೋಲೆ ನೆಟ್ ಕೆಲವು ಆತು ಎತ್ತನು ಇತ್ತೆ ಐತ ಬಿತ್ತಲು ಪೂರ ಊಡುದು ಎಳಿ ದೈ ಆತನು ದೆ ಇಂದು. ಓ ತುಲೆ ಗಾಯ್ಸ್, ಇದು ಕ್ಯೂಟ್ ಆದಂಡು ಪೂಲ್. ಎಂಕ್ ಮಸ್ತ್ ಇಷ್ಟ ಪೂತ ದೈಲು ಪೂರ. ಐಕೆ ನಾಳೊಂದು ಉಪ್ಪ ಕೆಲವು ಸತಿ ಕದಿಕ ಮಸ್ತ್ ಬೇಲೆ ಬಾಕಿ ಉಂಡಿತ್ತು. ಅರ್ಧ ಒಂದಿಲ್ಲ, ಅರ್ನ ಅರ್ಧ ತಾಯ್ದು ಬೊಕ್ಕ ಪಾತೆರ ಇತ್ತೆ ಬೊರ್ಚಿಯಾರ್ ಪಾತೆರ್ ಪಾತೆರ್ನ ಬೊಕ್ಕ ಬೇಲೆ ಆಪುಜಿ ಗಾಯ್ಸ್. ಪಾತೆರ ಒಂದೇ ಪೂರ್ ವಟ ವಟ. ತೂಲೆ ಗೈಸ್, ಅಲ್ಲ ಬೇಲೆಂದು ಯಾ ಮನ್ಪು ತೂಲೆ. ಸಂಡೆ ಅರ್ನನೆ ಬೇಲೆ ಯಾನ್ ಬುಡ್ದು ಕೊರ್ಪುನಿ. ಏಪಲ ಅರ್ಧ ಅರ್ಧ ಬಚ್ಚುನಿ. ನಾನು ಕೇಚ್ ಬೇಲೆ ಅಜ್ಜಿ. ಹಾಂ ಪೋಲೆ. ಮಿಂಚ ಲೈಟ್ ಫಿಕ್ಸ್ ಮಂತೊಂದುಲ್ಲೆ ಗಾಯ್ಸ್. ಎನ್ನ ಅವಸ್ಥೆ ಮೊಕುಲು ನೆರ್ಪುಡಿ ಎಂಕ್ ಮಿಂಚರ್ ಲೈಟ್ ಇತ್ತರೆ ಸ್ಟಾರ್ಟ್ ಮಂತೊಂದುಲ್ಲೆ ಅಂದ್. ಒಂಜಿತ್ತೆ ವೈರ್ ಕಲೆಕ್ಷನ್ ಕೊರ್ದಾಂಡ್. ನನ್ನ ಮಿಂಚರ್ ಲೈಟು ಅರ್ಧ ಹಸಿ ಮಂತೆ ಅವಾಗ ಲೆತ್ತೇರು. ಅಮ್ಮ ಅಲ್ಲೇ ಈಗ ದೀಪಾವಳಿ ಎಂಚ ಪೂರ ಉಂಡು ಗಮ್ಮತ್ತು? ಬದ ಹೆಡ್ಡೆ ಪೂನಲ್ಲಿ ಆತ್ಯಾವ ಪಲ್ಲೆ. ತೂದು ಬಲ್ಲೆ ಅಂತ. ಸೊ ಎಡ್ಡೆ ಪುಲು ಅಲ್ಲೇ ಅಂಚ ಏನನ್ಪೆ ಅಲ್ಲೇ. ನಿಕ್ಲು ಮಾತ ಬಲ್ಲೆ ಗೈಸ್. ಅರೆ ಈಗ ಹೊಸ ಸೀರೆ ಕಣ ಇದೆ ಗೈಸ್. ತುಲ ಅವೇನು ತುತ್ತ ನೆಂದು ಇಲ್ಲಡ್ ತುತ್ತರ ಇಲ್ಲಡ್ ತುತ್ತ ಮುರ ಇಂಚು ಮುರಣಿ ಅಷ್ಟೇ ಮೀದೆ ಸೀರೆ ಅಂದು ಅಂಚ. ಅದು ಆರ್ನ ಹೊಸ ಸೀರೆ ತೋಚ್ಪ ಗೈಸ್ ಉಂತುಲೆ. ಗಾಯ್ಸ್, ನೈಟ್ ತೂಲೆ ಇഞ്ഞ ಪೂರ ಉಂಡು ತುಲೆಂದು. ಪಿ ಕೆ ಪೂಜಾರಿದ್ದು ಗೈಸ್. ಶೈನಿಂಗ್ ಶೈನಿಂಗ್ ಉಂಡು ನಿಕ್ಲ ತೋಜಂದು ಶೋಕುದಾರು. ಶೋಕುಲು ಗೈಸ್ ತುಲೆ ಮಸ್ತ್ ಇಷ್ಟೊಂದು ಸೆರಂಗತೆ ಶೋಕುಲು. ಪ್ಲೇನ್ ಅದ. ಕಾಟನ್. ಮತ್ತದು ಇಲ್ಲೇ. ಬಾಯ್ ಗಾಯ್ಸ್, ಬೊಕ ದೆಕ್ಕುವ. ನಿಕ್ಲು ಕಾಬ್ಲ ಆಗ್ತದೆ ಕೋಡೆದ ಪಾಡ್ದನ ಶೋಕುಂಡದ ಮೀಶೋ ಪರ್ಚೇಸ್ ಮಾಡ್ತಾರೆ ಗೈಸ್. ಇಂದು ಎನ್ನ ಮಗಳಿಗೆ ಅದು ಕೆಲವು ಪೂರ್ ಪಾಡುವೆ ನಿನ್ನಲ್ಲ ಹೆಂಕಲಲ್ಲ. ಗಾಯ್ಸ್, ಮುಂದುವರಿದವಾಗ. ಎಲ್ಲ ಇಂದೆ ಈ ತಾಣ ಅಡ್ಡೆ ತೋಜು ಯಮ್ಮ ಬೊಕ್ಕ ಅಂದೆ ಮೂಲು ಅಂತೆ ಬಂತೆ. ಅಂಚ ಅಡ್ಡೆ ಅದು ಕಜಿಪ ನಾನು ತೂವೊಡ್ದು ಅದು ಅಂದು ದಾರೆಜಿ ಬಚ್ಚುಂಡು. ಇಂದೆ ದೇರೆ ಫೋಟೋ ಗೈಸ್ ತೂಲೆ. ಇಂದು ಯಾನು ದೇವರೆ ಪೂ ಕಾಣಿದೆ ಪಂಡೆದೆ. ಇಂದು ಇಂದು ಸೇವಂತಿಗೆ ಮಸ್ತ್ ಶೋಕು ಗೈಸ್ ತೂಲೆ. ಇಂದು ಕೇಸರಿ ಅತ್ತ ಒಂಥರ ಹೂ ಕಲರ್ ತುಗ ಒಂತುಲೆ ನಿಕ್ಲು ತೋಚ್ಪವೇನು. ಇಂದೆ ಇಂದು ಕಲರ್ ಸೇವಂತಿಗೆ. ನೀವು ಮಸ್ತ್ ಇಷ್ಟ ಇಂಚ ಕಲರ್ ಸೇವಂತಿಗೆ ಸೋಕತಿ ಗೈಸ್. ಜೀನಿ ಅಂದ್ರೆ ನಮ್ಮ ದುಂಪಣ ಒಂದಿತ್ತ ಜೀನಿ ಅಂದ್ ಅಂಚ ಗೈಸ್. ಬೊಕದಾದ ಬೊಕದ ಅಲಜ್ಜಿ ದೇವರ ಪಡೋದೈತಿ ದೇವರ ದಿಕ್ಕ ಇಂದು ಬೊಕ ಕೋಡೆ ಒಂಜಿ ಕಂಡದಿತ್ತೆ ಎಂಕುಲು ನೆನಪಾಯ್ಜಿ ನಿಕ್ಲ ಪಣಿಯರೆ. ಅವು ತ್ರೀ ಪಿನ್ ಬರ್ತದ ಅಂಚ ಆತೆ. ಬೊಕದ ಅಲಜ್ಜಿ ಗೈಸ್. ಬೊಕ ದೆ ಅಜ್ಜಿ ಗೈಸ್. ಇಂಕ್ ಅಂಕ ತುಂಬ ಕರೆಂಟ್ ಬಂಡ ಬಾರಿ ಬೇಡಿಗೆ. ಈ ಮುಳ್ಕುಲ್ ತೆಗು ಸ್ವಿಚ್ ಆಡಲ್ಲ ಆಪುಜಿ ನಾನು ಅವು ಸ್ವಿಚ್ ಆಡು. ಆಹಾ, ಚಕ್ಕರೆ ಕುಜವು ಹಾಲ ಮತ್ತೀನಿ. ಗೈಸ್, ಎಂಚದ ಗೈಸ್? ಯಾನ್ ಕಾಂಡೆ ಮೀದೆ ಜೆತ್ತನಲ್ಲ ಇತ್ತೆ ಮಧ್ಯಾಹ್ನ ಪದ್ರಾಂಟೆ ಲಕ್ಕಿನಿ. ಇತ್ತೆ ನೆಕ್ ಕೋರಿಗೆ ಅರೆಪು ಕಡೆ ಒಂದುಲ್ಲೆ ಗ್ರೈಂಡರ್ ಯಾನ್ ಕೂಟೊಂದುಲ್ಲೆ. ಇಂಚ ಕೋರಿ ಬೈಜಿ ಕೋರಿ ಪಂತರಿತ ಬರುಗೆ ಬೊಕ್ಕ ಸೇಮದಡೆ ಮಂತದ ಅಂಜನ ದಾಲ ಕಜಿಪು ದಾಲ ಇಜ್ಜಿ. ಇತ್ತೆ ಹಾರ್ಲಿಕ್ಸ್ ಬರ್ನಾತ್ರೆ ಕಾಂಡೆ ಬಜ್ಜಿಲ್ಲ ಪರ್ದು ತಿಂಜಿ ಇದ್ದನಾಲು ಇತ್ತೆ ಲಕ್ಕಿನಿ ಗೈಸ್. ಪೂರ ಬೇಲೆ ಅದು ತುಲೆ ಬಚ್ಚಿದು ಕೊಂಡು ದಾದ. ಇತ್ತೆ ಒಂಚೂರು ಕಣಕದ ಬೇಲೆಗೆ ಪೋಯ್ ಅಂಚ ಕಣಕದ ಚೂರು ಬೇಲೆ ಇತ್ತೆ ಅಂಚ ಒಂಜೆ ಬೇಲೆ ಮನ್ಪುಣಿ. ಚೂರು ನೀರು ಪಾಡ್ಬಲ್ಲ ತೆಪ್ಪುಡಿದ್ರೆ ಕಾಲು ನೀರು. ಯಾವ ಕರೆಕ್ಟ್ ಉಂಡು ಅರೆಗ್ ಸಾಧಾರಣ ಮಟ್ಟ ಅತ್ತಾರೆ ಬಾರಿ ಬಂಗುಂಡು ಆಳಿಯರ ಅಂಜೆ ಗೈಸ್. ಯಾನ್ ಪಿದೆ ಪೋದಿತ್ತೆ ಎಂಚಿನೇಕ ಇಂಗೆ ಬೇರೆ ಅಂತಾರೆ ಆರೆ ಪಿದೆಪ್ಪರೆ ಬಕ್ಕೋರು ಬೇರೆ ಬ್ರಾಂಡ್ ಆರು ನೀರುಳ್ಳಿ ಕೆಂಪು ಅಂದೆ ಅವಳು ನೀರು ತುಳಿದೆ ಕಪ್ಪ ಅವಳಿಗೆ ಅಬ್ಬ ಕರೆಂಟ್ ಫುಲ್ ಆಪುಜ. ನಾನ ಒಣಸು ಗಂಟೆ ತಾನು ಗೊತ್ತುಂಡೆ ರಡ್ಡು ಗಂಟೆ ನಾನು ಆವೋಡು ಹತ್ತು ಯಾನು ಸರ್ಪುಡು ಪಸ್ಸದ್ದೆ ದೆಕ್ಕು. Cooking with Lakshmi. Rice ಎಂಗ್ಲ ಕಜ್ ಪಾಂಡು ತೂಲೆ ಇತ್ತ ಆಯ್ನಾತ್ರಿ ತೂಲೆ ಬೆಚ್ಚ ಬೆಚ್ಚ ಉಂಡು. ಒಂದು ಟೇಸ್ಟ್ ಒಂಥರ ಅಮ್ಮ ದೀತೇರು ಬೊಕ್ಕಂದೆ ದೆ ಗೈಸ್. ಒಂದು ಐತಾರ ನರಕ ಚತುರ್ಥಿ ಸೇಮೆದಡ್ಡೆ ಕೋರಿ ಕಚ್ಮ ಅಂತ ಅಂಚದವು ತಿಂದದು ಬೊಕ್ಕ ನಿಕ್ಲೆ ರಾತ್ರಿದ ನೆಕ್ಸ್ಟ್ ಲಾಗ್ ತಿಕ್ಕೋಯನ್. ಒಂದುವೇ ಲಾಗ್ ಕಂಟಿನ್ಯೂ ಆದುಪ್ಪುನು. ಓಕೆ, ಬಾಯ್ ಬಾಯ್ ಗೈಸ್. ಏನ ಲಾಗ್ ಇಂಚೆಂತು ಒಂದು play. Take care, bye bye. Okay, bye bye guys. ರಡ್ಡು ಒಳ ಸಾಲ್ಪುಂಡನ ಜೆಪ್ಪುಡಿ. ಬೊಕ್ಕ ಬೊಕ್ಕ ಮೀಟಿಂಗ್ ಬೈರ ಪೊರ್ತಾಪುಣಿ ಎಂಕ್.